ಹಾಯ್ ಗಾಯ್ಸ್, ಗುಡ್ ಮಾರ್ನಿಂಗ್. ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್ ರಕ್ಷಿತ್ ಟಾಕ್ಸ್ಗೂ ಮಾತಿರಿಗ್ಲ ಇನ್ನಿ ಯಾನೊಂಜಿ ಸ್ಪೆಷಲ್ ವಿಡಿಯೋ ಮಲ್ಪೊಡು ಪಂದ್ ಎನ್ನೊಂದುಲ್ಲ ನಿಗುಲ್ ಮಸ್ತ್ ಚಾಲೆಂಜ್ ಕೊರ್ದಿತ್ತಾರೆ ಎನ್ನ ಅಂಚನೆ ಎಂಕ್ ವೈಯಕ್ತಿಕವಾದ ಮಸ್ತ್ ಚಾಲೆಂಜ್ ಕೊಡ್ತಾರೆ ಅಂಚನೆ ಎನ್ನ ಹಸ್ಬೆಂಡ್ಗ್ಲ ಮಸ್ತ್ ಚಾಲೆಂಜ್ ಕೊಡ್ತಾರೆ. ಇನ್ನಿ ಹಸ್ಬೆಂಡ್ ಎನ್ನೊಟ್ಟುಗುಲ್ಲೇರು ಅಂಚ ಅದಾರೆ ಗೀನಾಂಡಲ ಒಂದು ಚಾಲೆಂಜ್ ಕೊರ್ಕ ಪಂದುಲ್ಲ ನಿಗುಲ್ ಪನ್ನಿ ಅಂಚಿತ್ನ ಚಾಲೆಂಜ್ ಮಾತ ನೆತ್ತ ಉಲ್ಲ ಹಿಡಿಯ ಬರತ್ತೆ. ಸೊ ಐಟ್ ಹೂ ಸೆಲೆಕ್ಟ್ ಆಪುಂಡು ಅವೇನ್ ಇನಿ ಆರು ಮಲ್ಪೋಡ ಆಪುಂಡು ಅಂಚಾದ್. ಸೊ ನೆಟ್ ಯಾನ್ ಈತ್ ನಾಲ್ ಸದ್ಯಕ್ಕೆ 4 ಚಾಲೆಂಜ್ ಬರುತ್ತೆ, ಜಾಸ್ತಿ ಬೊಡ್ಚಿ ಬಂದು 4 ಚಾಲೆಂಜ್ ಬರುತ್ತೆ. ಐಟಿತ್ತು ಮೇರು ಹೂ ಸೆಲೆಕ್ಟ್ ಮಲ್ಪೇರು ಅವೇನ ಅರ್ನಕೈಟ್ ಮಲ್ಪಾಗ. ಸೊ ಅರೇನಿತ್ತೆ ವ್ಲಾಗ್ಗೆ ವೆಲ್ಕಮ್ ಮಲ್ಪುಗ. ಹಾಯ್ ಹಾಯ್, ಮಸ್ತ್ ದಿನ ಇಬ್ಬೊಕ್ಕ ವ್ಲಾಗ್ ತೋಜೊಂದುಲ್ಲಾರು. ಹಾಂ ಈರಿನ ಮಸ್ತನ್ ಮಿಸ್ ಮಲ್ತೊಂದಿತ್ತೇರಿಗೆ. ಥ್ಯಾಂಕ್ ಯು. ಹಾಂ ಇತ್ತ 4 ಚೀಟಿ ಉಂಡೆ ಅನ್ನ ಕೈಟಿತ್ತೆ ಇಟ್ ನೆಟ್ ಓ ಆಂಡಲ ಇತ್ತ ಈರು ಸೆಲೆಕ್ಟ್ ಮಲ್ಪೋಡು. ಸೆಲೆಕ್ಟ್ ಮಲ್ತಿನ ವಿಷಯ ಮಿತ್ತು ಈರು ಚಾಲೆಂಜಿನ ಆಕ್ಸೆಪ್ಟ್ ಮಲ್ಪೋಡು. ಓಕೆನಾ? ಓಂಡ್ ಐತ ಒಂಜಿ ಸೆಲೆಕ್ಟ್ ಮಲ್ಪಲೆ. ಏನ ಕುಕಿಂಗ್ ವಿಡಿಯೋ ಕುಕಿಂಗ್ ವಿಡಿಯೋ ಪಂಡ ಈನ ಪಂಡ ಐತೆ ಈರು ಎಂಕೋಸ್ಕರ ಈನಾಂಡಲ ಐತೆ ಪ್ರಿಪೇರ್ ಮಲ್ಪೋಡು. ಎಂಗೋಸ್ಕರ ಕುಕ್ ಮಲ್ತಿದ್ ಎಂಕ್ ಸರ್ವ್ ಮಲ್ಪೋಡು. ಯಾನ್ ಟೇಸ್ಟ್ ಮಲ್ತ್ ಪನ್ಪೆ ಲೈಫ್ ಇತ್ತನ ಇಟ್ಟ ಒಂಜಿ ಎಂಗೋಸ್ಕರ ದಾಲ ಮಲ್ದಿಜೀರ ಅರಿಗಡ್ ಅಡಿಗೆ ಮಲ್ಪರೆಗೆ ಬರ್ಪುಜಿ ಅಡಿಗೆ ರೂಮ್ ಪೋದೇ ಗೊತ್ತಿಜ್ಜಿ ಇನ್ನಿದಾದ ಮಲ್ಪೇರು ತೂಕ ಪೋಯಾ. ಲೆಟ್ಸ್ ಗೆಟ್ ಸ್ಟಾರ್ಟ್ ಮಲ್ಪೋಗ ಇನ್ನಿತ್ತ ವಿಡಿಯೋ. ಓಕೆನಾ? ಇಂತ ವಿಡಿಯೋ ಸ್ಟಾರ್ಟ್ ಮಲ್ಪಕನಾ? ಇಂತ ವಿಡಿಯೋ ಸ್ಟಾರ್ಟ್ ಮಲ್ಪಕನಾ? ಅದಕ್ಕೆ ತೆಲ್ಕೆರೊಂದುಂಡು ಅಡಿಗೆ ರೂಮ್ ಪೋದೆ ಗೊತ್ತಿಜ್ಜಾತ ಅಂಚಾದ. ಸೊ ಪೋಯ್ ಏನ್ ಅಲ್ಪುನಿಯೇ ಕುಕಿಂಗ್ ದ ವಿಡಿಯೋ ಅರೆ ಮಲ್ಪರ ಬರ್ಪು ಜೈಕಿ ಕುಕಿಂಗ್ ದ ವಿಡಿಯೋ ಸರ್ಚ್ ಮಲ್ತೊಂದುಲ್ಲೇರು. ಸೊ 5 minutes ಟೈಮ್ ಕೊರ್ಪೆ ಡಿಸೈಡ್ ಅವಡು ಇಲ್ಲಡಿತ್ತನ ಐಟಮ್ ತೂದ್ ಬಲೆ ಇತ್ತ ಈನ ಮಲ್ಪರ ಆಪುಂಡು ಸೆಲೆಕ್ಟ್ ಮಲ್ತದು ಇತ್ತ ಮಲ್ಪೊಡಿ. ಓಕೆ, ಏನು ಮಲ್ಪೊಡು ಒಂದು ಡಿಸೈಡ್ ಮಲ್ತಾರ ಮಲ್ತಿ ಬೊಕ್ಕ ಮನ್ಪರ. ಹಾಂ ಸರಿ. ಟೊಮೆಟೊನ್ ಪತ್ತೊಂದೇರು, ನೀರುಳ್ಳಿನ ಪತ್ತೊಂದೇರು, ಅಂದ್ ಸೈಡ್ ಬನ್ನು ತೋಜೊಂದುಂಡು ದಾದನ ಸಿಂಪಲ್ ಮಲ್ಪೇರಂದು ಎನ್ನೊಂದುಂಡು ಎಂಕ್ ಇಪ್ಪಡ್ ದಾದನೊಂಜಿ ಮಲ್ಪಡ್. ಹಾಂ ಫಸ್ಟ್ ಐತೆ ಪೂರ ಕಟ್ ಮಲ್ತಾಯಿ ಬೊಕ್ಕ ಸಿಕ್ಕುವ ಲೈಫ್ ಇತ್ತಿನ ಅಡಿಗೆ ರೂಮ್ ಬೈಜ್ಜರದ ಒಂಚೂರು ಕಲ್ಪಾಗ ಎಂಕೊಂಜಿ ವೇಳೆ ಹುಷಾರಿಜ್ಜಿಂಡ ಮಲ್ಪರೆ ಗೊತ್ತಾವಡತ ಅಂಚ. ಇಂಕಲ ಬ್ಯಾಕ್ಗ್ರೌಂಡ್ ಮತ್ತೆ ಶೋಕಿಜ್ಜಿ ಸ್ಕಿಪ್ ಮಲ್ಪಲೆವ. ಆಂಡ ರೆಡಿ ಅಂಡ ಪೂರ ಫೈನಲಿ ಅವನುಂಡು ರೆಡಿ ಪೂರ ರೆಡಿ ಮಲ್ತು ಬಟ್ಟಲು ದಿತ್ತೇರು ತೂಕ ಇತ್ತ ನಮ್ಮ ಪ್ಲೇಸನ್ನು ಶಿಫ್ಟ್ ಮಲ್ತೊಂಬ ಬೊಕ್ಕ ಸ್ಟಾರ್ಟ್ ಮಾಡ್ಬೋ. ಹಾಂ ಫೈನಲಿ ಪೂರ ರೆಡಿ ಆಂಡ್. ಸೊ ಇತ್ತ ಏನು ಮಲ್ಪೋಡು ಅಂದು ಡಿಸೈಡ್ ಮಲ್ತಾರ. ಸ್ಯಾಂಡ್ವಿಚ್. ಏನು ಸ್ಯಾಂಡ್ವಿಚ್? ಬನ್ನವು ಬನ್ನದ ಸ್ಯಾಂಡ್ವಿಚ್ ಮಲ್ಪೊಡೊಂದು ಉಲ್ಲೇರ್ಗೆ ತೂಯಿನ ಬ್ರೆಡ್ ದಾನ ಅಂದು ಮೂಲ್ ಮಲ್ಪುನ ಬನ್ನದ. ಸೊ ಚಾಲ್ ಮಲ್ಪರ ಆವಾ ಗೊತ್ತಾವಾ? ಮೆಲ್ಲ ಮೆಲ್ಲ ಜಾಗ್ರತೆ ಶಿ ಯಾ ಮಲ್ಪೆ ಬೇಗ ದೀಲೆ ಪೊತ್ತೊಂದು ನಿಗ್ಲೆ ತೋಜೊಂದಿಜ್ಜ ಆಲ್ಮೋಸ್ಟ್ ಈ ಗ್ಯಾಸ್ ಖಾಲಿ ಬತ್ತಂಡು ತುಪ್ಪ ಪಡೊಂದುಲ್ಲೇರುಂತೆ ಪನ್ಲೆ ರೆಸಿಪಿ ಯಾವ್ ಫಸ್ಟ್ ಗಿತ್ತ ತುಪ್ಪ ಪಾಡಿಬೋಕ ಏನು ಮಲ್ಪ ನೆಕ್ಸ್ಟ್ ಬ್ರೆಡ್ ಹಾಂ ಬನ್ನನ ಲೈಕ್ ಮಲ್ತದ 2 ಸೈಡ್ ಫ್ರೈ ಮಲ್ತದ ಯಾನೇ ಪಂದು ಬರೋಂದಿಲ್ಲ. ಯಾಸ್ ವೆರಿ ಗುಡ್. ಹಾಂ ತೀಡ್ ಬಿಡ್ಲೆ ಎರಡನೇದಲ್ಲಿ ಪಾಡ್ಲೆ ಪೇಪರ್ ಉಂಡೈಟ್. ಹಾಂ
ಓಕೆ. ತುಪ್ಪ ಕಮ್ಮಿ ಅಣ್ಣ ತುಪ್ಪ ಕಮ್ಮಿ ಆಯ್ತು ಸರಿ ಉಂಟು. ನೆಕ್ಸ್ಟ್ ಪಿಂಕ್ ಎಪ್ಪಡೆ ಮಲ್ಪ ಪನಗಾಲಿ పనకాలి ఒక ఇంచిన తూయిన ಬೋಡಂಡ ನಿಗಲು ಎಣ್ಣೆಲ ಪಡೋಣಲಿ ಅನ್ಲೆ ಬೋಡಂಡ ನಿಗಲು ಎಣ್ಣೆಲ ಮಾಡೋಣ. ಹಾಂ ಯಾವ ಪ್ಲೇಟ್ ಗಿತ್ತೆ ಪಡಿ ಬೆಚ್ಚಣ್ಣೆಲ್ಲ ಇತ್ತಾಯ್ಕ ತುಪ್ಪ ಕಮ್ಮಿ ಅಣ್ಣಮ್ಮ. ಹಾಂ ತುಪ್ಪ ಪಡ್ಲೆ ನೆಕ್ಸ್ಟ್ ತುಪ್ಪ ಪಡ್ಲೆ ಇಂದು ದಾಲ್ ಗೊತ್ತಿಜಿ ಗೈಸಿ ಆನೆ ಬಂದು ಕೊರೋಡು ಪೂರ ಹಾಂ ಅದು ಯಾವ ಸೈಡ್ ಇಡಿತ್ತೀನ ಸಾಸಿವೆ ಪಾಡ್ಲಿ ಯಾವ ಪೊತ್ತು ನನ್ನ ಪುಗೆ ಬರ್ಪು ನನ್ನ ರಾಮನೆ ಪೂರ ಪಾಡ್ಲಿ ಸಾಸಿವೆ ಏನೊಂದು ಸಾಸಿವೆ ಜೀರಿಗೆ ಮಾಡೋದು. ಹಾಂ ಬೇಗ ಕರಂಚುಂಡವು ಒಂದು ಪಾಡ್ಲೆ ಬಾಡದಕ್ಕ ಟೊಮೆಟೊ ಈರುಳ್ಳಿ ಬೆಳ್ಳುಳ್ಳಿ ಪಾಡಿ ಪಾಡಿ ಪೂರ ದಾಲು ಒಂದು ದಾಲು ಹಣ ಅಂದಿತ್ತು ಎದ್ದಾದುಂಡು ಕೊತ್ತಂಬರಿ ಸೊಪ್ಪು ಈರುಳ್ಳಿ ಬುಕ್ಕ ಮುಂಚಿ ಗಾಯ ಮುಂಚಿಂದು ಕೊತ್ತಂಬರಿ ಸೊಪ್ಪು ಪೂರ ಬಾಡ್ದು ಫ್ರೈ ಮಾಡ್ಬೋದು. ಫ್ರೈ ಮಾಡ್ತಾ ಮಾಡಿ ಸರ್ ಫ್ರೈ ಮಾಡ್ತು ಚೂರು ಎಣ್ಣೆ ಪಾಡ್ಯಾರಾ ಚೂರು ಎಣ್ಣೆ ಹಾಗೆ ಫ್ರೈ ಮಾಡ್ಬೋದು. ಕೈ ಬಚ್ಚಿನ್ಗೆ ಒಂಚೂರು ಕೊರ್ತು ಮತ್ತೆ ಕೈ ಬಚ್ಚುಂಡ ನಮ್ಮ ಏನು ಅಲ್ಪ ಯಾಕರ್ ಇಂಚು ಮಲ್ತಂದು ಇಲ್ಲೇರಿಗೆ 300 ಶೇ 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 ನಮ್ಮ ದಿನೋಲ ಮಲ್ಪ ನಮ್ಮ ಕೆಂಚ ಅವಡು ಇದು ಆಕ್ಚುಲಿ ಚೆನ್ನಾಗಿರೋದು. ಹಾಂ ಕೊಂಚ ಫ್ರೈ ಆಯ್ಕ ಸರಿ ಫ್ರೈ ಆಯ್ಕ ಒಂದು ಅರಶಿನ ಬೇಕು ಒಂಚೂರು ಉಪ್ಪು ಮಾಡೋದು. ಅರಶಿನ ಇನ್ನೇನು ಬೇಕು ಒಂಚಿನ ಈ ಕಣ್ಣಲ್ಲಿ ಇನ್ನೀ ಏನೇನು ನೋಡ್ಬೇಕೋ ಕಾಣೆ. ಟರ್ಮರಿಕ್ ಪೌಡರ್ ಅತ್ತವು ಒಂದು ಸ್ಪೈಸಸ್ ಮತ್ತೆ ಒಂದು ಪೂರ ಪಾಡ್ಲೆ ಪೂರ ಪಡ್ಚಿ ಒಂಜಿ ಈತ್ ಪಾಡ್ಲೆ ಕಮ್ಮಿ ಇತ್ತು ಈತ್ ಪಾಡ್ಲೆ ಅವು ಸಾಂಬಾರ್ದ ಪೊಡಿ ಇಜಿಂಡ ಮುಂಚಿದ ಪೊಡಿ ಫುಲ್ ಮಿಕ್ಸ್ ದಾಲ್ ಸ್ಪೈಸಸ್ ಇತ್ತಂಡ ಆ್ಯಡ್ ಮಲ್ಪೊಲಿ. ತೂಲೆ ಆರ್ನ ರೆಸಿಪಿ ನೀರ್ಲ ಟ್ರೈ ಮಲ್ಪೊಡ್ಚಿ ನಾನು ದೇವ್ರು ನಿನ್ಗೆ ಒಳ್ಳೇದು ಮಾಡ್ತದ ನಿನ್ ಜನ್ಮಕ್ಕೆ ಹೋಗೋ ಹೊರ ತೊಯ್ಯಿನಾ ಸಮ ಫ್ರೈ ಅವಡು ಪರಿಮಳ ಬರ್ಪುಂಡ ಇರಿಗೆ ಬರೋಡು ಗಿರಾಕಿಲ್ಲೇರು ಏರ್ಲಿಜ್ಜಿನಿ ಯಾನ್ ತಿಂಚರ ಮೂಲ ಗಿರಾಕಿಲ್ಲೇರು 1 2 ಅಲ್ಲಿ 3 4 5 6 ಫ್ರೈ ಅವನುಂಡೆ ಅವ್ರೊಂದು ಗಿರಾಕಿ ತೊಲೆ ಹಾಕೊ ಅಂಡ ಯಾವ ಗ್ಯಾಸ್ ಫ್ಲೇಮ್ ಬಂದ್ ಮಲ್ಪಲೆ ಸೊ ಇತ್ತ ಸ್ಯಾಂಡ್ವಿಚ್ ದ ಮಸಾಲ ರೆಡಿ ಆತಂಡ ಇತ್ತ ಸ್ಯಾಂಡ್ವಿಚ್ ಇದು ಒಂದೇನು ಪಾಡ್ದು ಟೇಸ್ಟ್ ಮಲ್ಪುಗ ಸ್ಯಾಂಡ್ವಿಚ್ನ ಕಟ್ ಮಲ್ತು ನೋಡು ಬೋಡು ನಂಡ ಆಯ್ತು ಉಲ ಇಡ್ಲ ನಿಂಗ್ಲೆಗು ಫ್ರೈ ಮಲ್ತು ನೋಡಿ ಎಣ್ಣೆ ಬಾರ್ದು ನೀನು ಮತ್ತೆ ಓಲ್ ಕಲ್ದು ನೀನು ಮಿಕ್ಕೆ ಹಿಂಚಬಾರ್ದು ಮಸ್ತ್ ಬರೋಣ್ರವಲ್ಲಿ तेल केर्पुनिंग अवल तुले गिराकी पैकेट हां अंचे दिले यानंच अंते अंचे दिले फोटो तेपुगा अंते हां सक्कात वरन हां आयप अवल दिले माई बक सर मल्पो आता गाइस पुक्कड़े मल्तद निकली कैमरा आत उंद ಒಂದಿಜ್ಜಿ ಸ್ಯಾಟಿಸ್ಫ್ಯಾಕ್ಷನ್ ಒಂದಿಜ್ಜಿ ಬಟ್ ಮುಲ್ಪ ಮಲ್ದಿನ ಸಕ್ಕತ್ ವಚನಂಡು ಸೂಪರ್ ಅಂಡ ಉಂತಿ ಹಲ್ದಿಲೆ ఏం చేద్దండి అరేగా ఆరే పనోడు ఏం చేస్తాడంది
ಎಡಾ ಜಿಜಿ ಆಂಡ್ ಇದು ಯಾರು ಆಡಿ ಮೇಲೆ ದಿನ ಸ್ಯಾಂಡ್ವಿಚ್ ರೆಡಿ ಆತಂಡು ಒಂದು ಟೇಸ್ಟ್ ಮಲ್ಪೀವಿ. ಒಂದು ಇತ್ತ ಎಕ್ಸ್ಪ್ಲೇನ್ ಮಲ್ಪ್ಯಾನ ಒಂದು ಪುರ ಖಾಲಿ ಬನ್ನವೇ ಒಂದು ಪುರ ಖಾಲಿ ಬನ್ನ ಇತ್ತ ಆ್ಯಕ್ಚುಲಿ ರೆಡಿ ಆತನ್ ಪಂಡ ಒಂಜೆ ಸೊ ಒಂಜಾರು ಆಲ್ರೆಡಿ ತಿಂದ ಅಂಡ್ ಅಯ್ಯೋ ಈ ನನ್ನ ಮಕ್ಳು ಮತ್ತೆ ಶುರು ಮಾಡಿದ್ರಯ್ಯ. ಸಾರಿ ಇಂಚಾರ ಬಂದಿತ್ತು ಸೊ ಒಂದೇನಿತ್ತ ಮುಲ್ತುಲೆ ಒಂದೇನಿತ್ತ ಟೇಸ್ಟ್ ಮಲ್ಪಕ ಒಂಥರ ಹಿಂಗೆ ವಡಪಾವ್ದ ಲೆಕ್ಕ ತೋಜುಂಡು ಸ್ಯಾಂಡ್ವಿಚ್ ಲೆಕ್ಕ ತೋಜುಂಡು ಪೂರ ಲೆಕ್ಕ ಫ್ರೈ ಆತೋಡು ಒಂಜಿ ಬನ್ ಒಂಚೂರು ಬನ್ ಒಂತೆ ಫ್ರೈ ಹೊಡಿತಂಡು ನೆಕ್ಕೇತ್ ಕೊರ್ಕ ಪಾಯಿಂಟ್ಸ್ ತುಕ ಒಂಜಿ 10 ಇಡು ನೋ ಕಾಮೆಂಟ್ಸ್ ನೋ ಕಾಮೆಂಟ್ಸ್. ಖಾರ ಮುಂಚೆಂಡೇಟು మల్లేజ్ ఇంకా దాదా 3 ವರ್ಷ ಬಗ್ತಾಯ್ತಾನೆ ಖಾರ మల్లేజ్ రాకదు మేనేజ్ మల్పోలి దాదండలు ಹುಷಾರಿದ್ದೇನೆ ಅವ್ರು ಕ್ಯಾಮರಾ ತೂಲೆ ಓಲೋಲ್ ತೂಪುನತ್ತೆ ಹೆಂಗೆ ಬೊಕ್ಕ ಬರ್ಪುಜಿ ಆರು ಮಲ್ತಿನ ಒಂಜಿ ವೀಡಿಯೋಲ ಹೆಂಗೆ ಸರಿ ಹಾಪುಜಿ ದಾಪಂಡ ಕ್ಯಾಮರಾ ಹೆಂಗೆ ಚಪಾತವನ್ನ ಓಲೋಲ ತೂಪುನು ಯಾನ್ ಬೊಕ್ಕ ಅರ್ಧ ಬರ್ಪುನೇ ಇಜ್ಜಿ ಅಂಚ ಶೋಕ್ ಆತಡ ರೆಸಿಪಿದ ಬಗ್ಗೆ ಪನೋಡುಂದಂಡ ಬ್ರೆಡ್ನಂತೆ ನಲ್ಲ ಫ್ರೈ ಮಲ್ಪೊಡಿತ್ತಂಡು ತುಪ್ಪಡು ಐಡ್ ಬೊಕ್ಕ ದಾದ ಪಂಡ ಈ ಗ್ಯಾಸ್ ಜಾಸ್ತಿ ಮಲ್ಪರ ಹಾಪುಜಿ ಪಂಡ ಹೈ ಫ್ಲೇಮ್ ದಿಂಡ ಮಸ್ತ್ ಕರಂಚು ಹೋಪುಂಡು ಲೋ ಫ್ಲೇಮ್ ದಿಂಡ ಬೇಯ್ಪುನ ಇಜ್ಜಿ ಅಂಚ ಹಾಪುಂಡು ಸೊ ಅಂಚದು ನೆಕ್ಕು ಯಾನು ತೂಲೆಮ್ಮವಳು ನೆಕ್ಕು ಯಾನು 10 7 ಕೊರ್ಪೆ 7 ಕೊರ್ಪೆ ಪನ್ಪುನತ್ ಮಸ್ತ್ ಎಡ್ಡಾತನೆ నేను ಪನ್ಪುಜಿ ಇಟ್ಸ್ ಓಕೆ ಎಡ್ಡಾತನೆ ಮಲ್ಲೆಜ್ಜಿ ನಲ್ಲ ಸ್ಪೈಸಸ್ ಮತ್ತು ಆ್ಯಡ್ ಮಾಡ್ತಿತ್ತಡ ಟೇಸ್ಟ್ ಆಯ್ತು ಬಟ್ ಕೆಲವು ಸ್ಪೈಸಸ್ ನಮ್ಮನ ಮಸಾಲ ಇಪ್ಪಣತ ಟೇಸ್ಟ್ ಇಪ್ಪುಜಿ ಪಾವ್ ಭಾಜಿ ಮಸಾಲ ಒಂದು ಮತ್ತು ಬಂಡ ಮಸ್ತ್ ಶೋಕ್ ಹಾಕ್ತು ಸೊ ಮೊಗಲಿಗೆ ಒಂದು ಪಾಲ್ಗ ಮೊಗಲಿಗೆ ಬಂದ್ವಿ ನಾವು ಸೊ ಇನ್ನಿತ ವಿಡಿಯೋ ಇಡೀಗ್ಲೇ ಮೂಲೇನಾಲ್ತೊಂದಲ್ಲಿ ಮುಲ್ತಿರ್ತಂದು ಗೊತ್ತಿಜ್ಜಿ ಮೂಲ್ಬಲೆ ಅಪ್ಪು ಚಾಂಪುದಲ್ಲಿ ಇಡಲಿ ಚಾಂಪು ದಾದ ಬಲ್ತೊಂಡು ನಟೆ ಟಾನ್ ಟಾನ್ ಪುಚ್ಚೆಲ್ ಬರೋ ಮೂಲೆ ಇಲ್ಲ ಹಾಂ ಅಲ್ಲೇ ಪೂಜೆ ನಿಜ ಗೊತ್ತಿಜ್ಜಿ ಏತು ಕುಳ್ಳಿ ಕುಳ್ಳಿ ಏನ್ರಿ ಅದು ಮಾತಾಡೋದು ಏನ್ ಮಾತಾಡ್ತಾರ್ರಿ ಯಾವನ್ರಿ ಅವನು ಹಾಂ ಅಲ್ಲೇ ಅಲ್ಲೇ ಅನ್ನ ಅಲ್ಲೇ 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 ಸೊ ಇಂಥ ವ್ಲಾಗ್ ಇಂಚ ಎತ್ತಂಡ ಇರ್ಪತ್ತೊನ್ಲೆ ತುಕ ಇಂಚ ಮಲ್ತನ ಸರಿ ಸೊ ಇನ್ನಿತ ವ್ಲಾಗ್ ಇಂಚ ಎತ್ತಂಡ ನೀವು ಕುಕಿಂಗ್ ವೀಡಿಯೋಸ್ ಮಲ್ಪಲೆ ಚೂಸ್ ಎತ್ತುಪತ್ತೊನ್ಲೆ ತೋಜೊಂದು ಇನ್ನಿತ ವ್ಲಾಗ್ ಇಂಚ ಎತ್ತಂಡ ನೀವು ಕುಕಿಂಗ್ ವ್ಲಾಗ್ಸ್ ಮಲ್ಪಲೆ ಅಥವಾ ಏನಾಡಲ್ಲ ಚಾಲೆಂಜ್ ವೀಡಿಯೋ ಮಲ್ಪಲೆ ಅಂತ ಪನ್ನೊಂದಿತ್ತಾರ ಹಸ್ಬೆಂಡ್ ಒಟ್ಟಿಗೂ ಅಂಚ ಇನಿ ಮಲ್ತೆ ಸೊ ಎಂಚ ಎತ್ತನ್ ಪಂದು ಕಮೆಂಟ್ ಬಾಕ್ಸಡ್ ಕಮೆಂಟ್ ಮಲ್ಪಲೆ ಸೊ ಅರೆಗ್ ಅಡಿಗೆ ಮಲ್ತದ್ ಗೊತ್ತಿಜ್ಜಿ ಮುಂದೆ ಫಸ್ಟ್ ಟೈಮ್ ಆರ ಅಡಿಗೆ ಮಲ್ಪುನ ಅಂಚ ಅದು ನೆಟ್ ಮತ್ತು ಇಂಟ್ರೆಸ್ಟ್ಲ ಅರೆಗ್ ಇಜ್ಜಿ ಪೇಷನ್ಸ್ಲ ಇಜ್ಜಿ ಆಂಜೋಕ್ಲಿಗೆ ಎರೆಗ್ಲ ಪೇಷನ್ಸ್ ಇಪ್ಪುಜಿ ಸೊ ದಾದ ಎಂಚ ಇತ್ತಂಡು ಪಂದ ನಿಗ್ಲಿಗೆ ಎಂಚ ಅನ್ಸಂಡು ಪಂಡ ಕರೆಕ್ಟ್ ಆದ ನಮ್ಮ ತೋಚ್ಪಾದಿಜ ಎಂಚ ಮಲ್ತೇರು ಪಂದು ಐಡ್ ಬೊಕ್ಕ ಮುಳ್ಪಿದೆಡ್ ಮಲ್ಪುನತ ಗ್ಯಾಸ್ಲ ಕರೆಕ್ಟ್ ಮುಂದಾಯ್ಜಿ ಎಂಕ್ಲಿಗೆ ಐಡ್ ಬೊಕ್ಕ ಕ್ಯಾಮರಾ ಕ್ಲಾರಿಟ್ಲ ಆ ತೆಡ್ಡ ಇಜ್ಜಿ ಸೊ ನಿಗಲ್ ಪನ್ಪುನೈಕಿಂಕುಲು ಅರ್ಜೆಂಟೆಡ್ ವೀಡಿಯೋಸ್ ಮಲ್ದಿನಿ ಬೊಕ್ಕ ನೆಕ್ಸ್ಟ್ ನ್ಯೂ ಮೊಬೈಲ್ಗೆ ತೊಂಬೊಕ್ಕ ಎಡ್ಡೆಡ್ಡೆ ವೀಡಿಯೋಸ್ ಮಲ್ತೊಂ ಪೋಪ ದಾದಂಡಲ ಇತ್ತನ ಪಲ್ಲೆ ನಾಲೆಜ್ ಬನ್ನಿ ಪಲ್ಲೆ ದಾದ ನಾಲೆಜ್ ಬನ್ನಿ ನನ್ನ ವೀಡಿಯೋಸ್ ಮಲ್ತೊಂ ವಿಡಿಯೋಸ್ ಮಲ್ತೊಂ ಪೋಪ ಇಂಚನೆ ಸಪೋರ್ಟ್ ಮಲ್ಪ್ಲೆ ಏರ್ನಲ್ಲ ಸಬ್ಸ್ಕ್ರೈಬ್ ಆಚಾರ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಇಂಕಲ ಚಾನಲ್ನು ಅಂಚನೆ ಸಪೋರ್ಟ್ ಮಲ್ಪಲೆ ಲೈಕ್ ಮಲ್ಪನ್ನಕಲ್ ಪ್ಲೀಸ್ ಲೈಕ್ ಮಲ್ಪಲೆ ಅಂಚನೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಸೊ ಎಂಚಿತ್ನ ವೀಡಿಯೋ ಹಸ್ಬೆಂಡ್ ಒಟ್ಟು ಬೋರ್ಡು ಪಂದ್ ಕಮೆಂಟ್ ಬಾಕ್ಸ್ ಇಡು ಕಮೆಂಟ್ ಮಲ್ಪಲೆ ಜಾಸ್ತಿ ನೀವು ಕಮೆಂಟ್ ಮಲ್ತಾನೆ ಜಾಸ್ತಿ ವೀಡಿಯೋಸ್ ಮಲ್ಪಾರ ಆಪುಂಡು ಸೊ ಥ್ಯಾಂಕ್ ಯು ನೆಕ್ಸ್ಟ್ ವೀಡಿಯೋ ತಿಕ್ಕುವ ಅಂಟಿಲ್ ದೆನ್ ಟೇಕ್ ಕೇರ್ ಬಾಯ್ ಬಾಯ್